Happy birthday to you. నేను కూడా తినిపోని ఇంకా ನೀತ ಬಿಲ್ ಈ ಮಾತ ಬಗ್ಗೆ ಕುಲು ಬರ್ತಂದು ಮಾತ ಮುಗಿಯೋ ಬರ್ತಂದು. Hello guys, welcome back to Mamita Tulu Vlogs channel. Ini nama pondula Sisi. Ancha Sisi attige already panundula gottidde actually. Sisi popunetulla bakka gottidde. Pittige Sisi ge podege. Enkla dress toodu. Nemulu onchi kula undu. Hair style change. Nemunu seema mere. Ancha ide enkulu ಒಂದು ಬರ್ಡೇ ಮುರಣಿ ಇತ್ತು ಬರ್ಡೇ ಎಂಕುಲು ಮುಗಿಬೇಕ ಬತ್ತಿನ ಸೊ ವ್ಲಾಗ್ ಮಲ್ಪರ ಅಂಚ ಇಂಬೇರೆ 10th ದ ಸ್ಟೂಡೆಂಟ್ ಬರ್ಪುಜೆ ಸ್ಯಾಡ್ ಸೋ ಸ್ಯಾಡ್ ಆಫ್ ಫಾಯ್ ಅಂಚ ನಮ್ಮ ನೃತ್ಯ ಕಲಿಲಾಡು ಆದಿ ಜನ ಪಾಡು ಜಿರಿ ಡಬಲ್ ಚಾಟ್ ಮಂತಾರ ಮನಗುಟ್ಟ ಬಾಡಿಗೆ ಹೋದ್ವಲ್ಲ ರೋಡ್ ಹುಡ್ತೂಲೆ ಪೋದಪ್ಪ ಮೊಬೈಲ್ ಸರಿ ಆಯ್ತು ರಂಜೋಲಿ ಬಾಡ್ನು ಬೊಕ್ಕ ಬ್ಲಾಗ್ ಮಾಡ್ಲಿಗೆ ಅಂಚ ನಮ್ಮ ಇಂದು ಫೈನಲಿ ಪಿಲ್ಲರ್ದು ಪಿದಾಡಿಯಾ ಇಲ್ಲ ಲಾಕ್ ಪಾಡ್ರೆ ಕಾತೊಂದುಲ್ಲೆ ತೃಪ್ತಿ ಅಕ್ಕನು ಇಲ್ಲದಿಲ್ಲ ಪಾಡ್ದು ನಾವು ಪೋಂದಿಲ್ಲ ಅಂಚಮೂಲು ಇಚ್ಚಾನಲ್ಲೇ myself Mahima from Australia ಮುರಣಿ ತೃಪ್ತಿ ಅಕ್ಕನ ಬರ್ಡೇ ಇತ್ತು ನಂಶ ನಾವು ಮುರಣಿದ ಬರ್ಡೇ ಅಂಚ ನಮ್ಮ ಇತ್ತ ಓಂದುಲ್ಲ ಸೀಮಾ ಮೇರೆ ಎದುರು ಪೋತೀರ ಅವ್ಳು ವಿಭಾ ಮೇರೆಗೆ ಎಕಡೆ ತಾಗಂಡು ಅಂಚಾರು ಪ್ಲಾಸ್ಟರ್ ಪಾಡ್ರೆ ಪೋತೀನಿ ಪಾಪ ವಿಭಾ ಇರೆಗೆ ಎಂಚ ಬೇನಾಂಡ್ ವಿಭಾ ಇರೆಗೆ ಮಸ್ತ್ ಬೇನಾಂಡೆ ವಿಭಾ ಎಂಕಲ್ನ ಕ್ಯಾಮರಾಮ್ಯಾನ್ ಕಾರ್ ತಾಗಂಡು ಶೂ ಬಾಡೋ ಬತ್ತೀರ ಅವ್ರು ಕವರ್ ಮಾಡ್ತೀರ ಐತ ನಮ್ಮ ಒಟ್ಟು 6 ಜನ ಇಲ್ಲ 6 ಜನ ನಮ್ಮ ಒಟ್ಟಿಗೆ ಇಲ್ಲ ಅಲ್ಪದ ನಾನು ಸಂಗೀತರ ಯಾನೆ ಒರಿಯನ ಅಂದ್ ಲಾಸ್ಟ್ಗೆ ನಮ್ಮ ಇತ್ತ ದೀಪಕ್ ಕಂಫರ್ಟ್ ಸ್ವಲ್ಪ ಭತ್ತ ಇದು ನಾವು ಆನೆಟ್ ನಡ್ತಾ ಹೋಗೋದಿಲ್ಲ ತೃಪ್ತಿ ಮೇರ್ಲಲ್ಲೇ ರೆಂಕಲ್ನೊಟ್ಟಿಗೆ ಇರನ್ನ ಇರತ್ತೆ ಮೇಯ್ನ್ ಪೋಲಿ ಪೋಲಿ అవి ఎక్కడ
ಇಚ್ಚಿಯ ನಾನೇ ಪಾಡ್ತಿದ್ದೆ ಇರಿಗೆ ಐಫೋನ್ ಗಿಫ್ಟ್ಗೆ ಆರು ಕೇಕ್ ಸರ್ಪ್ರೈಸಿಂಗ್ ಅದು ಕೊಡು ಈ ಮೊಬೈಲ್ ಹ್ಯಾಪಿ ಬರ್ಡೇ ಟು ಯು ಹ್ಯಾಪಿ ಬರ್ಡೇ ಟು ಯು ಹ್ಯಾಪಿ ಬರ್ಡೇ ಟು ಯು ಇವೆರತ್ತೆ ಸಂಜೆ ಬರ್ತಾಯಿ ಅಂದ್ ಒಟ್ಟಿಗೆ ಐತಿ ಕುಲ್ಕ ಹ್ಯಾಪಿ ಬರ್ಡೇ ಥ್ಯಾಂಕ್ ಯು ಮಾತೆಲ್ಲ ಒಂದೊಂದು ಪತ್ತೊಲ್ಲೆ ದಾದೊಂದು ಬೆಳೆದ ಬರ್ತೀನಿ ಸೆಲ್ಫಿ ಈಗ ನಾ ಕೇಕ್ ಕಟ್ಟಿಂಗ್ అయితే ಫೋಟೋಶೂಟ್ ಆಗೋದು ತೃಪ್ತಿ ಅಕ್ಕನ ಊಲ್ ಮಾತ ಫೋಟೋಶೂಟ್ ಆಗೋದು ಅಂಚನ ಫೋಟೋ ಮಾತ್ರ ದೇತಾನೆ ಸುಮಾರು ಎನ್ನ ಪಂಡತ್ತು ಬಂದಲ್ಲ ಕೇಕ್ ಕಿಟ್ಕಿ ಗೊತ್ತಾಯ್ನ ದುಃಖದ ವಿಷಯ ಸಿಸಿ ಪೋಯರಿದ್ದಾಣಿಗೆ ಅಂಚ ಎಂಗೊಂಜಿ ನಾಲ್ ಡ್ರೆಸ್ ಕೊಡಿತ್ತು ಎಂಕುಲೆ ತಿಂದ ಖಾಲಿ ಅನ್ಕೋನ ಚಾಕ್ಲೇಟ್ ಎಂಕುಲೆ ತಿನ್ಪುಣಿ ಇಂಚ ಇಂಚ ಬತ್ತೋಡ ಕೇಕ್ ಕಟಿಂಗ್ ಮಾತ ಅಣ್ಣನ ಹೋಗು ಇನ್ನು ಬೇರೆ ಕಡೆ ಹೋಗ್ಬೇಕು ನಮ್ಮ ಐತೆ ಓಲುಪುನ ಆಕ್ಚುಲಿ ನಮ್ಮ ದೂರ ಬೇಕು ಬ್ರೌನಿ ಪಾಯಿಂಟ್ ಎಕಡೆ ಎಂಕ್ಲೆಗ ಪಿದಾಯ್ ಬಾಯ್ದ ದಾದ ಅಂದ್ರೆ ಗೊತ್ತಾ ನಮ್ಮ ಇತ್ತ ಬಿಗ್ ಬಜಾರ್ ಪೋಂದಿಲ್ಲ ಮತ್ತೆ ನಮ್ಮ ಟ್ರೆಂಡ್ಸ್ಗೆ ಪೋಂದಿಲ್ಲ ಮಕ್ಳಿಗೆ ಮಾತ ಬಾರಿ ಖುಷಿ ಆಗ್ತದೆ ಮೂಲಿತ ದಾದ ಬೋರ್ಡ್ ಒಂದು ಬರದತ್ತು ನಂತುಲ್ಲೆ ಮಸಾಲೆ ದೋಸೆ ಬಗ್ಗೆ ಇಂಚಿನ ಚಾಕು ಚಿಪ್ಲ ಮನಸ್ಸು ವೆಜ್ ಬಿರಿಯಾನಿ అయితే మొక్కలు నమ్మకు ఆర్డర్ మన పర పోందలే ఇంకా నీత బిల్ ఈ తాండి
ತೃಪ್ತಿ ಅಕ್ಕನ ಲೆಕ್ಕದ ಬರ್ಡೇದ ಲೆಕ್ಕದ ಒಂದಾದ ಕುದರ್ ಪಣ್ಣಿ ಗೋಬಿ ಮಂಚೂರಿ ಸ್ಯಾಂಡ್ವಿಚ್ ಬಕೌದಾಗಿ ಕಟ್ಲೆಟ್ ಹೆಂಚಿನ ಮಾತ ಬತ್ತುಂಡು ಪ್ಯಾಕಿದ ಐಟಮ್ಸ್ ವೆಯ್ಟ್ ಮಾಡೋ ಮಾತ ಬಗ್ಗೆ ಫುಲ್ ಬತ್ತುಂಡು ಮಾತ ಶೇರ್ ಮಾಡ್ತೀನೋ ಒಂದಿಲ್ಲ ಮಾತ ಮುಗಿಯೋ ಬರ್ತೇನೆ ಬಿಗ್ ಬಾಸ್ ಪಪ್ಪ ತೆಂಕನ ಎಲ್ಲೇರು ಮೂಲುಳ್ಳೇರು ಉಲ್ಟಾ ಆತು ನಾನು ಎಂಕ್ಲೆಗೆ ಎಕ್ಸ್ಟ್ರಾ ಒಂಚು ಕೊರಿಯರ್ ಮಾತ ಖಾಲಿ ಕಾಳಿ ಆಯ್ತ ನಮ್ಮ ತಿಂದು ಮಾತಾಡ್ತು ಎಂಕುಲತ್ತ ಮೂವಿ ಅವೈಲೇಬಲ್ ಉಂಡು ತೂಂದುಲ್ಲ ಬಟ್ ಪೋಪಿನ ಪ್ಲಾನ್ ಇಚ್ಚ ಫೈಟರ್ ಉಂಡು ಓಲ ನಮ್ಮ ತೂಪಿನ ಹನುಮಾನ್ ನಾವು ಮುಗಿತು ನಂದತ ಸೊ ಅಂಚನನ ಮನೆ ಕಡೆ ಸವಾರಿ ಎಂಕುಲ್ ಮೂಲು ದೆಂಗತ್ ಕುಲ್ದ ಅಕುಲು ಇಂಚ ಬರ್ತನ ಅಕುಲು ಎದುರ್ಪೋಯರು ಸೀಮಾಲ ಅಕ್ಕಲ ಅಂಚ ಎಂಕುಲ್ ಇತ್ತ ಮುಲ್ಪ ದೆಂಗತ್ ಕುಲ್ದ ಮೂಲು ಹೋಗುತ್ತಲೆ ಇಷ್ಟನೇ ಅಡ್ಡ ರಸ್ತೆ ಇದು ಮೂರನೇ ಮೈಮಲ್ ಎದುರ್ಪೋಯಿನ ಕಾರಣ ಎಂಕುಲ್ ರಿಕ್ಷಾ ಹಿಡ್ಕೋಕ ಅಂದ್ ಪ್ಲಾನ್ ಪಾಡಿನಿ ಅಗ್ಲೇ ತೊಯ್ತ ಎಂಕ್ಲೆಗ ರಿಕ್ಷಾದಾರ್ 20 ರೂಪಾಯಿ ಹೆಚ್ಚ ಪಂಡೇರು ಎರಡನೇ ರಿಕ್ಷಾದಾರ್ ಅವಲ ಫಸ್ಟ್ ರಿಕ್ಷಾದಾರ್ ಪೋಪುಜಿ ಪಂಡೇರು ಸೆಕೆಂಡ್ ರಿಕ್ಷಾದಾರ್ ಇರೋದು ಅಂಚ ಆಯ್ತು ಎಂಕುಲ್ ನಡಪುನ ಪ್ಲಾನ್ ಐತೆ ಬೇಕ ರಿಕ್ಷಾಲ ಇಜ್ಜಿ ಅಂಚ ಎಂಕುಲ್ ನಟ್ಟೊಂದೆ ಪೋಡ ನಿರಾಸೆಯಲ್ಲಿ ಮೂವರು ಎಂಗ್ಲಿಗೆ ಆಕ್ಚುಲಿ ಅಕ್ಲೇನ್ ಸೋಪ ಇರುತ್ತೆ ನೈಟ್ ಅದು ರಿಕ್ಷಾ ಬೋರ್ಡ್ ಇತ್ತು ದಾದ ಅಂತ ತಿಕ್ಕಿಚ್ ನಮಗೆ ಫೈನಲ್ ರಿಕ್ಷಾ ತಿಕ್ಕೊಂಡು ನಾವು ಕೂತು ನಮ್ಮ ಅಕ್ಲೇನ್ ಬೋರ್ಡ್ ರಿಕ್ಷಾ ಬರ್ತಾವ ಅನ್ಸ ಈಗ ನಮ್ಮ ಟೂರ್ ಮುಗೀಂಡಿ ಈಗ ತೃಪ್ತಿ ಅಕ್ಕ ನಿಲ್ಲಾಗ ಬತ್ತ ಅಕ್ಲೇನ್ ಅರ್ಜನ್ ಅನ್ಬಿಡ್ದು ತೃಪ್ತಿ ಅಕ್ಕ ಬತ್ತೆ ಏತೇರಿ ಕೊಟ್ಟಿಯ ಆರು ಕುಲ್ದಾಯ ಕರೆಕ್ಟ್ ದಾಲ ಮಲ್ಪರ ಬಕಂತ ಪಾಪರ ಮಲ್ಲಿಜ್ ಇರುವ ಬಂಡೇರ ಸಾಕ್ತಾನ ಬೈತಾರ ಜನಮ ಸಾಕ್ತಾಯ್ತು ಇಮೆರೆಂಕಾಲ ದುಬೈ ಬಾಬು ಫಾರಿನ್ ಮುರಣಿ ಬರ್ತೀನಿ ಸೊ ಅಷ್ಟಾಗಿ